Kudla is our city. Kudladakulu is our emotion. ಒಂಜಿ ತುಳು ಪದ ಪನೊಲ್ಯ ಅದು ಊರ್ದಕ್ಲಕ್ ಬಿಡೋದು. ನುಪ್ಪು ಕೊರ್ಪಿನ ಈ ಅಪ್ಪೆ ನಮನು ಕಾಪುನ ನಮ್ಮ ತಿನ್ಪಿನ ನರಿ ಬಗ್ಗಾದ ಬೆನ್ಪುನ ಎಂಟ್ಲೆನ ಹಕ್ಕನು ಕೊರ್ಲೆ ಎಂಟ್ಲೆನ ಬದುಕೆರೆ ಬುಡ್ಲೆ ಎಂಟ್ಲೆನ ಹಕ್ಕನು ಕೊರ್ಲೆ ಎಂಟ್ಲೆನ ಬದುಕೆರೆ ಬುಡ್ಲೆ ಬದುಕರೆ ಬಿಡ್ಲೇದ ಅಂದು ಅಮ್ಮ ಬನ್ನೊಂದಿತ್ತೀರ ಅಂದಂದು ಅರಗ ಆತು ಇಷ್ಟ ಅರ್ಬೋಕೆ ಅರಗ ತುಳುಪ ಕಲ್ತೊಂಡ್ಲೆ ಅಂದ್ಬಿಟ್ಟು ಭಾರಿ ಆಸೆ ಅರಗೆ ಊರೈತೆ ಆ ರೀತಿ ತಿಂಡ ತುಳುಟೆ ಅನ್ನು ದೇವರನ್ನ ಪದಪುರ ಪಂಚದ್ವಿ ಅಂತಾನೆ ಮಾಡ್ಕೊಂಡು ಬೇತೆ ಹೊಸ ಸಾಂಗ್ ದಲಕ್ಕೆ ಎಂದರ ತುಳುತ ಇಜ್ಜತೆ ಪ್ರೋಸತ್ ದರ ಕೆಣ್ತಿಜಿ ಅನ್ನ ಹೆಚ್ಚದ ಅಂಡ ಇಂಬೇರ್ ರಾಜ್ ಬಿ ಶೆಟ್ಟಿ ಮುಕ್ಲನ ಪೂರ ಕಾಮಿಡಿ ತೂಂದು ಪೇ ಸೂ ಫ್ರಮ್ ಸೋ ಪೂರ ಬಾರಿ ಲೈಕ್ ಮಲ್ತೊಂದು ಪೇರ್ ಹೆಡ್ ಅವಡು ಈತು ಪಾತೆರ್ದು ಏರ್ನ ಮನ್ಸಲ ಗೆಲ್ಲೋಡು ಐಟ್ ಒಂಜಿ ನಮ್ಮ ಪುದಾರ್ ಬರೋಡು ಅಂಚತ್ ಅತ್ತು ನನ್ನದಾದ ಉಂಡು ಇರನ ಪುದರ್ ಐತೆ ನಿಜವಾದ ಇಜ್ಜಿ ಮಹಾಪ ಯಾನ್ ಕೆಲವೇರು ಅಂಚ ಎನ್ನುವರೆಗೆ ಯಾನ್ ಏರ್ನ ಮಿತ್ಲ ಇಂಕ ಆತು ಇದಾದ ಮಂಡ ದೇವೇರು ಕೊರ್ಪೆರು ದೇವೇರು ಕೊರ್ಪುಚೇರು ನರ್ಮಣಿಗೆ ಏತಂದು ಪಂಪನವು ఆయన ಮನ್ಸಿಗೆ ಆಯ್ಗೆ ಅರ್ಥ ಆಪುಂಡು ఆయన ನಮ್ಮ ಭಿನ್ನೆರಡ ಎಂಕಿಂಚಾಂಡು ಇಂಬೇರಿಂಚೆ ಆರಂಚೆ ಅಂತ ಪಂಪನ ಹಿಡಿದ್ಲ ಆತಿನೇನು ನಮ್ಮ ಸಮಾಧಾನ ಮಲ್ತೊಂದು ನಮ್ಮನೆ ಸರಿ ಮಲ್ತೊಂದು ತೆಲ್ತೊಂದು ಪಾತೆರ್ನ ಎಂಕ್ಲಿಗೆ ಬೇನೆ ಮಲ್ತಿನ ಹಾಕ್ಲಿಗಲ್ಲ ಎಂಕ್ಲು ಎಡ್ಡೆರಡ್ಡು ಪಾತೆರ್ನಾಗ ಅಕ್ಲೇನ ಮನಸ್ಲ ಹಗುರ ಹಾಪುಂಡಿ ಪಾತೆರ್ಗು ಪಾತೆರೆ ದ್ವೇಷಗೆ ದ್ವೇಷ ಈ ಪಗೆತ ಪುಗೆ ಎಪಲ ಒಪ್ಪೆರ ಬಲ್ಲಿ ಸಾರತ ವರ್ಮನುತ ಎನ್ಪೆಟ್ ಬೈದಿನ ಬದುಕೆರೆ ಬುಡ್ಲೆ ಪಿಕ್ಚರ್ದ ಪದನು ವಿನೋದ್ ರಾಜ್ ಜೀವನುಡು ಸೀರಿಯಸ್ ಆದೇದೆ ತೊನ್ಲೆಕ್ಕ ಉಂಡು ಅಪ್ಪೆನ ಸಮಾಧಿದ ಸುತ್ತ ದೀತಿನ ಪೂತಲೆ ಕೊನೆ ಕಲ್ಲು ಮನಸ್ಸಿನಲ್ಲ ಕೊರೆದು ಕಲೆಮಲ್ಪಿನ ಈ ಮೇರು ಕಲಾವಿದನ ಕಣ್ಣದ ನಿಷ್ಕಲ್ಮಶ ನೋಟದಲೆ ಕೊನೆ ವಿನೋದ್ ರಾಜ್ ಇತ್ತೆ ಬದುಕುನ ರೀತಿಲ ಪ್ರತಿಯೊರಿಯಗ್ ಪಾಠವಾದುಂಡು ಅಪ್ಪೆನ ಮಿತ್ ಅಭಿಮಾನದೀದು ಇಡೆಮುಟ್ಟ ಬರ್ಪಿನಕಲು ಬಜಿ ಬಂಜಿಡು ಪೋಯರ ಬಲ್ಲಿ ಪನ್ಪಿನ ಮಾಮಲ್ಲ ಮನಸ್ಸು ಬೆರೆನವು ಅಂಚಾದೆ ಉಂದೆನೊಂಜಿ ದೇವಸ್ಥಾನದಂಚನೆ ದುತ್ತೈತ ಮಲ್ದೆರು ಉಂದೆಕ್ ಸೇರ್ದಿನಂಚನೆ ಪ್ರಸಾದ ಕೊರ್ಪಿನ ಪ್ರದೇಶವಾದುಪ್ಪಿನ ಈ ಜಾಗೊನು ಒಂಜಿ ಮಿನಿ ಹೋಟೆಲ್ದ ರೂಪುಡು ಕಟ್ಟದೆರು ಊರುದಕುಲು ಅಟಿಲ್ಡು ತೋಜಾವುನ ನಿರ್ಮಲ ಕ್ಲೀನ್ಲಿನೆಸ್ ಮುಲ್ಪಲ ದೆತ್ತು ತೋಜುಂಡು ಇಂಚಿನೊಂಜಿ ಸ್ಮಾರಕದ ಎದುರುಡು ತೋಜುನವೇ ವಿನೋದ್ ರಾಜರ್ನ ತೋಟದ ಇಲ್ಲು ಈ ಮಲ್ಲ ಗೇಟ್ ಕರಿದು ಉಲೈಪೋನಗ ದತ್ತಮೇಟು ಒಂಜಾತ್ ಇಲ್ಲುಲು ತೋಜುವ ಒಂದು ಪೂರ ಮುಲ್ಪ ಬೆನ್ಪಿನ ಜನಕುಲೆಗಾದ ಮುಕುಲೆ ಕಟ್ಟದು ಕೊರ್ತಿನಂಚಿನ ಇಲ್ಲುಲು ಅಪ್ಪೆ ಮಗೆ ಸೇರಿದು ಕಲ್ಲು ಭೂಮಿಡು ಕೃಷಿ ಮಲ್ತಿನಿ ಮಾತ್ರ ಅತ್ತು ಕಲ್ಲು ಮನಸ್ಸಿನೆಲ್ಲ ಕರಗಿಸುನಂಚಿನ ಮೋಕೆ ಮಾತ್ರನೇ ದಿಂಜಿದುಪ್ಪಿನ ಮಲ್ಲ ಮನಸ್ಸುದಕ್ಕಲು ಈ ಇಲ್ಲಡೊಂಜಿ ವನಸಾದ್ ಬೊಕ್ಕ ವಿನೋದ್ ರಾಜರೆಗ್ ಒಂಚೂರು ಸಿಟಿ ಮುಟ್ಟ ಪೋಯರೆ ಇತ್ತಂಡು ಅಪಗ ಎಂಕ್ಲುಲ ಜೊತೆ ಟೆಪ್ಪಿದಡಿಯ ಈ ತಾದಿಡೆ ಡ್ರೈವ್ ಮಲ್ತೊಂದೆ ಒಂಜಿ ವಿಷಯ ಪಂಡೇರು ಮುಖ್ಯವಾದ ನಮಕ್ ಮನಸ್ಸಿತ್ತಂಡ ಜನಕುಲೆನ ಸೇವೆ ಮಲ್ಪಿನವು ಏಪೋಗ್ಲ ಕಷ್ಟ ಅತ್ತು ಪಂಡದು ಬೆರನ ನಂಬಿಕೆ ಕೈತಲ್ ತಿಕ್ಕೊಂಡೆ ಮುಲ್ಪರಡ್ಡು ಹಾಸ್ಪಿಟಲ್ ಮಲ್ತ ತಮಿಳ್ನಾಡು ಒಂಜಿ ಹಾಸ್ಪಿಟಲ್ ಮಲ್ತ ಎಂಕ್ಲು ಎಂಚ ಸಾಧ್ಯ ಕೇಳಲಿ ಎಂಚ ಸಾಧ್ಯ ಅವು ಅವೇ ದಟ್ ಇಸ್ ಅವ ಆ ಮನಸ್ಸು ನಾ ಪೇರ್ನ ಮನಸ್ಸು ನಾನು ಬೆಲ್ಟ್ ಪಾಡಿಸಿನವ ಓ ಬೆಲ್ಟ್ ಪಾಡೋಡ ಸೌಂಡು ಸೌಂಡ್ ಅಂಚನೆ ಕೃಷಿತ ಬಗ್ಗೆಲ ಪಾತೆರ ಶುರುವಾಂಡ್ ಚಿತ್ರರಂಗ ಒಂಜಿ ಮಾಧ್ಯಮ ವ್ಯವಸಾಯಲ ಒಂಜಿ ಮಾಧ್ಯಮನೇ ಇತ್ತೆ ಈಗ ಮನಮೋಹನ್ ಅತ್ತವರ ಇಂಡೋ ಅಮೇರಿಕನ್ ನರ್ಸರಿ ಅರ್ಧ ಮಲ್ತೊಂಡೆ ಇಂಡೋ ಅಮೇರಿಕನ್ ನರ್ಸರಿ ಆರು ಸುಮಾರು ಕೋಟ್ಯಾಂತರ ರೂಪಾಯಿಗೆ ಆ ಪ್ರಾಜೆಕ್ಟ್ನ ಸೇಲ್ ಮಲ್ತೇರು ಅರ್ಧ ಮಲ್ತೊಂಡೆ ಅವ ವರ್ತತ್ತ ಅವ ದೈಕ್ಲತ್ತ
ಅವ್ರು ತೂತು ಪತ್ತಿನ ಅಂಚಿತ್ನ ಒಂಜಿ ಟಿಶ್ಯೂ ಕಲ್ಚರ್ ಉಂದತ್ತೆ ಇಂಡೋ ಅಮೇರಿಕನ್ ಪಿಂಕ್ ಅಂತ ಪಂಡದ ಒಂಜಿ ಜರ್ಬರಾ ವೆರೈಟಿ ಅಂಡ್ ಇಂಡೋ ಅಮೇರಿಕನ್ ಹೈಬ್ರಿಡ್ ಸೀಡ್ಸ್ ಅವು ಪೂರ ಒಂಜಿ ಸಾಧನೆ ಆಯ್ತಾ ಸಿ ದಾಟ್ ಒಂದೊಂಜೇ ಫಿಲಿಮ್ ಇಂಡಸ್ಟ್ರಿ ಒಂಜೇ ಅಂತ ಎನ್ನೊಡ್ಚಿ ಅಂಡ ಈರ ಐಟ್ ಕಾನ್ಸಂಟ್ರೇಟ್ ಮಾಡ್ಕೊಡು ಈರ್ನ ಇಲ್ಲಡದೆ ಈರು ಕೋಟ್ಯಾಧೀಶ್ವರ ರಾವಲಿ ಎಂಚೆ ಇಡ್ಡೆಡ್ಡೆ ದೈಕ್ಲನ್ ತೂದು ಪತ್ತೋಡು ಅವು ಎಂಚೆ ಬುಳೆಡು ಒಂದು ಅರ್ಥ ಮಾಡ್ತಾನೋ ಬುಳೆ ಪುಂಡು ಒಂದು ಅರ್ಥ ಮಾಡ್ತಾನೋ ಏತು ಬೇಗ ಇಂಕ್ಲ ಈಲ್ಡ್ ದತ್ತನಲ್ಲಿ ಇಂದ ಅರ್ಥ ಮಾಡ್ತಾನೋ ಈತೆ ಇಲ್ಲ ಉಪ್ಪುನ ಜಾಗಡ ಒಂಜಾತು ಮಡಿಕೆಗಳು ಪಾಟ್ಗಳು ತೆಡ್ಡ ಗಟ್ಟಿ ಗೋಣಿ ಚೀಲಗು ತೋತು ಪಾಡ್ದ ಐತ ಉಲ ನಿಕ್ಲು ದೈ ಬುಳೆಯೋಳಿ ದಾನ ಇಜ್ಜಿಂದ ಕೇಳಲೆ ದಾಯ್ತ ಇಜ್ಜಿಂದ ಕೇಳಲೆ ಮಾತಲ ಉಂಡು ಇಂಗದ ದೈಲ ಇತ್ತ ತರಪ ಒಂದಿಲ್ಲ ಏನು ಇಂಗು ನ್ಯಾಚುರಲ್ ಉಪ್ಪೊಡು ಉಂಡು ಅಂಡ ಬೊಕ್ಕ ಎಡ್ಡೆ ಮುನ್ಸಿದ ದೈ ಪಾಡುವ ಇಂಕ್ಲು ಕಾಳು ಮುನ್ಸಿ ಬೊಕ್ಕ ಏಲಕ್ಕಿ ಪಾಡ್ದ ಬೊಕ್ಕ ಆಪಲ್ ಗೋವಾ ಪಾಡ್ದ ಬೊಕ್ಕ ಥಾಯ್ಲೆಂಡ್ ಸೀಬೆ ಪಾಡ್ದ ಪಿಂಕ್ ಥಾಯ್ಲೆಂಡ್ ಪಿಂಕ್ ಬೊಕ್ಕ ಟೈವಾನ್ ಸೀಬೆ ಪಾಡ್ದ ಬೊಕ್ಕ ಅಲಹಾಬಾದ್ ಸಫೇದ್ ಪಾಡ್ದ ಅಂಡ್ ಕೆಜಿ ಗೋವಾ ಪಾಡ್ದ ಏತ್ ಬೆಳೆ ಬೋಡು ಪಂಡ್ಲೆ ಎಗ್ ಫ್ರೂಟ್ ಪಾಡ್ದ ಬ್ರೆಡ್ ಫ್ರೂಟ್ ಪಾಡ್ದ ಬ್ರೆಡ್ ಫ್ರೂಟ್ ಮುಂದೆ ಗುಜ್ಜೆ ಬೇತೆ ಬೇತೆ ಜಾಗದವು ಮುಲ್ಪ ಎಂಚವು ಬರ್ಪುಂಡು ಇತ್ತೆ ಅನ್ನ ದೈ ಪಾಡ್ನಾಗ ನೀರ್ ಐಟ್ ಪಾಡ್ದು ಮಿಕ್ಸ್ ಮಲ್ತದ ಬೊಕ್ಕ ದೈನ ಜಪ್ಡಾಬೆ ದೈನ್ ಮಂಡ ಆ ನೀರ್ ಅಂಚನೆ ಉಪ್ಪುಂಡು ಜೀವದ ನೀರು ಬೊಕ್ಕ ಮಿತ್ ಮೈತನಾಗ ತಾಯಿ ಬೇರೆಗ ನೀರ್ ತಾಂಟ್ನಾಗ ಏನಾಪುಂಡು ಕೆಸರದ ನೀರು ಅವಂಚೆ ಹೋಯ್ತೊಂದು ಜೀವ ಕೊಡು ಆತೆ ಆ ಅಕ್ಕರದ ಮಿತ್ ಮಾತಾಡ ಆಪುಂಡು ಅಂದ್ ದೇ ಒಂಜಿ ಕ್ಯಾಲ್ಕುಲೇಟ್ ಮಲ್ಪಲೆ ಇರಕ್ಕೆ ಈ ತೋಟ ತೂಯರ ಐದು ಜನ ಉಳ್ಳೇರು ಮುಟ್ಟ ಉಳ್ಳೇರು ಮುಟ್ಟ 10-15 ಜನ ಅಂತ ಮುಟ್ಟು ಉಳ್ಳೇರು ಇಲ್ಲಿ ಪೂರ ಹಾಕ್ಲಿ ಬೇಲೆದಕ್ಲಿ ಮಲ್ದು ಅನ್ನಂದು ಹಾಕ್ಲಿಕ್ಕೆ ಮಲ್ತು ಕಟ್ಟದ ಕೊರತೆ ಹಾಕ್ಲಿ ಇಲ್ಲಿ ಕಟ್ಟದ ಕೊರತೆ ಹಾಕ್ಲಿಕ್ಕೆ ಬೇಲೆದಕ್ಲಿ ಕೊರ್ನ ಕಾಸೆಡ್ ಇರಕ್ ಬರ್ಪನ ಕಾಸು ಸಂಚ ಎಡ್ಡೆ ಎಂದು ಉಂಡೆ ಲಾಭ ಇಂದೆಟ್ ಇಂಕ ಅರ್ಧ ಬರಂದುಂಡು ಇತ್ತೆ ಇಂಕ ಬಜ್ಜೆ ಸ್ಟಾರ್ಟ್ ಆತುಂಡು 1000 ದೈ ಉಂಡು ಬಜ್ಜೆ ಇತ್ತೆ ಕಾಯಿ ಬಿಡರೆ ಸ್ಟಾರ್ಟ್ ಆತದೆ ತಾರಾಯಿ ದೈ 120 ಉಂಡು ಅಂಡ ಬೊಕ್ಕ ಇತ್ತೆ ಕಾಳು ಮುನ್ಸಿ ಪಾಡುವ ಒಂದು ಜಾತು ಉಂಡು ಎಡ್ಡೆ ಮುನ್ಸಿದ ದೈ ಉಂಡು ಅಂಜಾತು ಬೊಕ್ಕ ಏಲಕ್ಕಿದ ದೈ ಉಂಡು ಬೊಕ್ಕ ಸಪೋಟದ ದೈ ಉಂಡು ಕ್ರಿಕೆಟ್ ಬಾಲ್ ಅಂಡ ಬೊಕ್ಕ ಸೀತಾಫಲದ ದೈ ಉಂಡು 300-400 ದೈ ಉಂಡು ಸೀಬೆ ಉಂಡು ಬೊಕ್ಕ ತರಕಾರಿ ಉಂಡು ಇತ್ತೆ ಇನ್ಕಮ್ ಏನ ಒಂಜಿ ಆತು ತರಕಾರಿ ಎನ್ನ ಅಪ್ಪೇರ್ನ ಅಂದಾಗ ಕ್ಯಾಂಟೀನ್ ಪೋಪುಂಡು ಸೊ ಅವು ಮಲ್ತೊಂದಿಲ್ಲ ಮಾತಲ್ಲ ಮಲ್ತೊಂದಿಲ್ಲ ಇಂದ ಅತ್ತಂತೆ ಜಮೀನ್ ಮಾರಿದ ಬ್ಯಾಂಕ್ ಇನ್ಕಮ್ ಟ್ಯಾಕ್ಸ್ ಪಟ್ಟಿದ್ದು ಬ್ಯಾಂಕ್ ಬಡ್ಡಿ ಪಾಡ್ದೆ ಆ ಬಡ್ಡಿದ ಕಾಸು ಇಂಕ ಬರ್ಪುಂಡು ಪುರತ್ವನಾಗ ಒಂಜಿ ಪಿಕ್ಚರ್ ಮಲ್ಪಗ ಇರಗೆಂದ ಆಪುಂಡ ಇಜ್ಜಿ ಇಂಕ ಅಂಚೆ ತೋಜೊಂದಿಜ್ಜಿ ದಾನ್ ಬಂಡ ಜನರೇಷನ್ ಅವು ಚೇಂಜ್ ಆತುಂಡು ಇಜ್ಜಿ ನಮ್ಮ ಅಪ್ಡೇಟ್ ಆವೋಡು ಇಜ್ಜಿ ಅವು ಪಾಡಿದ ದುಡ್ಡು ಕರೆ ಉಂಡ ಅವ ಕೈಕ್ ಮರ್ಯಾದೆ ಬೆಲೆಲ ಉಪ್ಪುಜ್ಜಿ ಉಪ್ಪುನವಳ ಪೋಂಡು ಪನ್ಪಿನ್ಲೆಕ್ಕ ಆಪುಂಡು ಡೈರೆಕ್ಷನ್ ದ ಪ್ಲಾನ್ ಅನ್ಸುತ್ತಲ್ಲ ಡೈರೆಕ್ಷನ್ ದ ವಿಜಿ ಪ್ರೊಡ್ಯೂಸ್ ಮಲ್ತಂಡ ಪೊಸಬೇರೆನ್ ಪಾಡೊಂದು ಸ್ಮಾಲ್ ಸ್ಕ್ರೀನ್ ಅಥವಾ ಮಲ್ಲ ಸ್ಕ್ರೀನ್ ಸಿಲ್ವರ್ ಸ್ಕ್ರೀನ್ ಪೊಸಬೇರೆನ್ ಪಾಡೊಂದು ಸಪೋರ್ಟ್ ಮಲ್ಪನ್ನೆಕ್ಕ ಮಲ್ಪಗಾನ ಅಂದ್ಮೇಲೆ ಯೋಚನೆ ಮಲ್ತು ಒಂದು ನ್ಯಾತ ఒక ಒಂಜಿ ಪಾತ್ರ ಪನ್ಪೆ ಯಾನ್ ಪರ್ಸ್ನಲ್ ಆದ್ ದರ್ಶನ್ ಆರ್ನ ವಿಷಯಡ್ ಎಂಕ ಎನ್ನ ಅಪ್ಪೆರೆಗ ಒಂಜಿ ಸಪ್ರೇಟ್ ಗೌರವ ಒಂಜಿ ಮೋಕೆ ಉಂಡು ಕೊಡಲ ಒಂಜಿ ಪಾತ್ರ ಅಂಚಿತ್ನ ಒಂಜಿ ಆರ್ಟಿಸ್ಟ್ ಆಕ್ಸಿಡೆಂಟ್ ಆಗಿದೆ ಅಯ್ಯೋ ಜಾಗನೇ ರೀ ಹಂಗೇರಿ ಇದು ಹಂಗೇರಿ ಈ ಜಾಗ ಅಯ್ಯೋ ಭಗವಂತ ಸ್ವಾಮಿ ಶಿವನೇ ದೇವರೇ ಮೂಲೊಂಜಿ ಆಕ್ಸಿಡೆಂಟ್ ಆದಿತ್ತಂಡ್ ಏರೆಗ್ಲ ಮಲ್ಲ ಗಾಯ ಆದಿಜ್ಜಾಂಡ್ ದಾಲ ತೊಂದರೆಜ್ಜಿ ಪಂದ್ ಪಿದಡುನ ಪೊರ್ತುಡು ಏರೋ ಒಂಜನ ಬತ್ತದು ತನಕ್ ತರೆಬೇನೆ ಉಂಡು ಪಂಡೇರು ಆಯಗ್ ಸ್ವತಃ ಮೆಡಿಕಲ್ದು ಮರ್ದು ಪತ್ತೊಂದು ಬರ್ಪೆ ಪಂಡೇರು ವಿನೋದ್ ರಾಜ್ ಅಂಚೆ ಪಂಡಿನಿ ಮಾತ್ರ ಅತ್ತು ವಾಪಸ್ ಮರ್ದು ಕಂತು ಕೊರ್ತಿರ್ಲ ಒಂದು ಈ ಊರದ ಜನಕುಲೇನು ಬೇರೆ ಮೋಕೆ ಮಲ್ಪನ ರೀತಿ ಚೈನಲ್ ಎಷ್ಟು ಅಂತ ಬರುತ್ತೆ ಅಪ್ಪಾಜಿ ಒಂದು ಶೀಟ್ ತೆಗೆದಿಟ್ಕೊಡಿ ಅವ ಯಾವ್ದು ಗೊತ್ತಿಲ್ಲ ಅಣ್ಣ ಮೈಗ್ರೀನ್ ನಿಲ್ಲು ಅವೆಲ್ಲ ತಗೋಬಾರ್ದು ಈ ಪಾರ್ಟ್ಸ್ ಎಲ್ಲ ನಾವು ಹೌದದು ಇಲ್ಲಿ ಹೊಡಿಯತ್ತೆ ನೋಡ್ದಂಗೆ ತಲೆ ಭಾರ ಆದಂಗೆ ಆಗುತ್ತೆ ಯಾರು ಮಾತಾಡ್ಬೇಡಿ ಬಿಟ್ಬಿಡಿ ನನ್ನ ಹತ್ರ ಹಂಗಾಗೋಗ್ಬಿಡುತ್ತೆ ನಾರೇ ತಗೊಂಬಂದು ಕೊಡ್ತೀನಿ ಅರ್ಥ ಒಂದುಂಡ ಇರಾಗ ಯಾವ ಗೊತ್ತಾವಡಿ ಪೊಕ್ಕಡೆ ಅವು ಈರಂಚ ಮರ್ದು ಕೊರ್ಪುನು ಕೆಮಿಕಲ್ ನಾಳೆ ದೇವರಿಂಕ ಆ ಶಕ್ತಿ ಕೊರದಿಯರು ಇನ್ನು ಆ ಪೇರ್ನ ಒಟ್ಟಿಗೆ ನಿತ್ತೊಂದು ಎಂದೇನಿಗೆ ಇಂಕ ಡಾಕ್ಟರೇಟ್ ಕೇಸ್ ಪಾಡುವೇರ ಅಯ್ಯೋ
ಅವ ಕರೋನಾ ಟೈಮ್ ಎಂಕ್ಲೆ ಕೊರ್ತಾ ಒಂಜಿ ಅಜ್ಪ ಏಳ್ಪ ಜನ ಒರಿಯರ್ ಮುಲ್ಪ ಪಾಪ ಆಕ್ಲನ್ನ ಅವು ಪಾಪ ಎಂಕ್ಲ ಸಜೆಸ್ಟ್ ಬಂದಿದ್ದಾರೆ ಮೆಸೇಜ್ ಬಂದಾರಿ ಅಂದು ಬೊಕ್ಕ ಸೈರ ಬುಡ್ಪುಂಡ ಅಂಚೆತ್ತುದು ಸೈರ ಬುಡೇನ ಹಾಪುಂಡೆ ಬೊಕ್ಕ ನಿಕ್ಲು ಕೂಡ ಇರುತ್ತಾ ನಿಕ್ಲು ಪಾಂತೇನಂತ ಮನಿ ಪಾಂತೆ ಕುಲ್ತಿನ ಇಂಚಾವು ತಪ್ಪತ್ತಾವು ಜನಸಂಖ್ಯೆ ಬೋರ್ಚ ನಿಕ್ಕಲ್ನ ಒಂಜಿ ಅಪ್ಪ ಅಮ್ಮೆಗೆ ಪುಟ್ಟಿದಾರತ್ತ ಎನ್ನ ಮಗೆ ಸೈಯಡು ಒಂದು ಎರಡ ಪಂಪೇರ ಆಯೆ ತೊಂದರೆ ಆದ ಬೊಕ್ಕ ಈ ಮಾತ್ರೆ ಗೊತ್ತಿಜ್ಜಿ ಹಾಸ್ಪಿಟಲ್ ಪನ್ನ ಬೆಡ್ ಇಜ್ಜಿ ಹಾಸ್ಪಿಟಲ್ ಅಂಚೆ ಬೇಡ ಬೀದಿಡ್ ಸೈಯೋಡ ಸುಧಾರಣೆ ಯಾರು ಕೇರ್ತಿದ್ದಾರ ನಾನು ಇಲ್ಲಿ ಗೇಟ್ ಹತ್ರ ನಿಲ್ಸಿದ್ದಾರೆ ಅಂದ್ಕೊಂಡಿದ್ದೆ ಆಯ್ತು ಎಂಕ್ಲೆಗ ಬರೋದು ಇಟ್ಸ್ ಅ ಕಾಮನ್ ಸೆನ್ಸ್ ಸೆವೆಂತ್ ಸೆನ್ಸ್ ಏಳಾಮ್ ಅರಿವು ದಟ್ ಯು ಶುಡ್ ಹ್ಯಾವ್ ಏಳಾಮ್ ಅರಿವುದ ಆಂಡವನುடைய ಕರುಣೆ ಅವು ಬರೋಡು ಭಗವಂತನ ಕರುಣೆ, ಅವು ದೇವರನ ಕರುಣೆ. ಆ ಕರುಣೆ ಹೊರಹೊಮ್ಮಿ ಬರಬೇಕು. ಅದೇ 7ನೇ ಅರಿವು ಮನುಷ್ಯನಿಗೆ ಇರುವಂಥದ್ದು. ದರ್ಶನ್ ಬಂದಿದ್ದಾರೆ ಅವಳು ಆಕ್ಸಿಡೆಂಟ್ ಆತದು ನಿಜ. ದರ್ಶನ್ನ ಬಗ್ಗೆ ಎನ್ನ ಅಪ್ಪೇರೆಗ್ಲೆ ಒಂಜಿ ಗೌರವ ಉಂಡು, ಎಂಕ್ ಗೌರವ ಉಂಡು. ವೈ ತೂಗುದೀಪ ಶ್ರೀನಿವಾಸ್ ಅವರ ಮಗ ದರ್ಶನ್ ಅವರು ಅಂಚಾದ 6ನ ಮಿತ್ತಿ ಎಂಕ್ಲೆಗ್ ಗೌರವ ಉಂಡು. ಪಕ್ಕ ಎನ್ನ ಅಪ್ಪೇರೆಗೆ ಸೌಖ್ಯ ಜನ್ನಾಗ ಬತ್ತು ತೂತೇರು ದರ್ಶನ್ 25 ಅಣ್ಣ ನೀವೇ ಬರಬೇಕು, ನನ್ನ ಬಗ್ಗೆ ನೀವೇ ಮಾತಾಡಬೇಕು, ನೀವು ನನ್ನ ಹೀರೋ ಕಾರಣ ಆತ ಅರ್ಪಣ್ತೇನೆ ಬೆದ್ದಾಲ ಇಜ್ಜಿ ಆತೆಗೆ ಏನು ಪೋಯೆ ಏನು ನಡೆದು ತಾನೇ ಹಾಕೊಂಡು ಒಂಜಿರೆಡ್ಡಿ ಎಡ್ಡೆ ಪಾತ್ರೆ ಒಂದು ಮಾಡೋದು ಪಾತ್ರೆ ಏನು ಮುಗಿಪ ಒಂದು ಬತ್ತೆ ಹಿಂದೆಂದು ಕೆಟ್ಟ ಟೈಮು ಕೆಲವು ಟೈಮ್ ಆಪುಂಡು ಬಲ್ಲ ಇಜ್ಜಿ ಸರಿ ಪೋಪುಂಡು ಸರಿ ಆಪುಂಡು ಇತ್ತೆ ಒಂಜಿ ವರ್ಷ ಕರಿಬೇಕ ಹೊರಗೆಡ್ಡೆ ಆಪುಂಡು ಒಂದು ಪಣ್ತಾ ಇರುತ್ತೆ ಪಾಪ. ಕಾನೂನುಗಳ ನಮ್ಮ ಬೆಲೆ ಕೊಡ್ದಾವುಡು ಓ ಒಂಜಿ ಕೆಟ್ಟ ದೆಸೆ ಅವು ಎಡ್ಡೆ ಅದು ತಿರುಗುಡು ಯಾನ್ ತಾನೇ ಪಣ್ತೀನಿ ಅಂದ್ಮಂಡ ಎತ್ತ ಮುಟ್ಟ ಆರೇನು ಪಾಡ್ದನ ಒಂಜಿ ಪ್ರೊಡ್ಯೂಸರ್ಗಳ ತೊಂದರೆ ಆತಜಿ ಅಂಡ ದುಡ್ಡು ಕರೆಕ್ಟಾಗಿ ಟೈಮ್ ಸರಿಯಾಗಿ ಬತ್ತದಂಡು ಹಾಕ್ಲಿಕ್ಕೆ ಸರಿನಾ? ಬೊಕ್ಕದಾನೆ ಉಂಡು ಬೊಕ್ಕ ಏತೋ ಉಂಡು ಆರು ಬಡವರಿಗೆ ಎಡ್ಡೆ ಮಲ್ತೇರು ಬಡತನ ಉಪ್ಪುನಕ್ಲಿಗೆ ಎತ್ತೋ ಜನಕ್ಲಿಗೆ ಸಹಾಯ ಮಲ್ತೇರು ಯಾನ್ಲ ಅಮ್ಮ ಶೈಲಶ್ರೀ ಅಮ್ಮಾರ್ಗೆ ಅನ್ನ ಕಡ್ಪೊಂದಿಲ್ಲ ಮಂತ್ಲಿ 6 ಲಕ್ಷ ಕಡ್ಪೊಂದಿತ್ತೇರು ಉನ ಇತ್ತದೆ ಪಾಪ ಅವ್ರು ಎಡ್ಡೆ ಬೇಲೆ ಮಲ್ತಿದ್ದೇರು. ಅಂದ್ರೆ ಒಳಗಡೆ ಇದ್ರು ಕೂಡ ಒಳ್ಳೆ ಕೆಲಸ ಮಾಡಿದ್ದಾರೆ ದರ್ಶನ್ ಅವರು. ಆಮೇಲೆ ಇವರು ಇವರೇ ಮಂಗಳಮುಖಿ ಅವ್ರದ್ದು ಒಂದು ಇದಕ್ಕೆ ಕೂಡ ಅವರು ಪಾಪ ಎಲ್ಲ ಕೊಟ್ಟು ಕರೆಕ್ಟ್ ಮಾಡಿದ್ದಾರೆ. ಅವರು ಪಾಪ ಅಲ್ಲಿ ಇಲ್ಲಿ ನೈಸ್ ರೋಡಲ್ಲಿ ಕಟ್ಟಿಸ್ತಾ ಇದ್ದಾರಲ್ಲ ಅವರೇ ಬಂದಿದ್ರು. ಅದಕ್ಕೆ ತಾನು ಇದು ಮಾಡಿ ಎಲ್ಲ ವ್ಯವಸ್ಥೆ ಮಾಡಿದ್ದಾರೆ. ಅದ ಒಳ್ಳೆ ಕೆಲಸನ ನಾವು ಶ್ಲಾಘಿಸ್ಬೇಕಾದ್ದು. ಆಗ್ಲಿ ಎಲ್ಲ ಈಗ ಎಷ್ಟೋ ಪರಿಸ್ಥಿತಿಗಳಲ್ಲಿ ಎಷ್ಟೆಷ್ಟೋ ನಡೆದು ಹೋಗ್ತವೆ, ಏನೇನೋ ಆಗ್ತವೆ, ನಂತರವೂ ಬದಲಾಗಿದ್ದು ಉಂಟು. ಕೇಳಿದ್ದು ಸುಳ್ಳಾಗಬಹುದು, ನೋಡಿದ್ದು ಸುಳ್ಳಾಗಬಹುದು, ನಿಧಾನಿಸಿ ಯೋಚಿಸಿದಾಗ ನಿಜವು ತಿಳಿಯುವುದು. ಇರೈತೆ ಅಡೆಪೋದಿಲ್ಲ ಕಾಸು ಕೊರಿಯರ ಅಂದತೆ ರೇಣುಗು ಸ್ವಾಮಿನ ಅಡೆ ಮಲ್ತದಾಂಡು ಪಾಪ ಒಂಜಿ ಘಟನೆ ಆತಂಡು. ಆ ಘಟನೆದ ಒಂದು ಇಂಬೇರ್ ಮಲ್ತಾರೆ 6 ಮಲ್ತಾರೆ ಅಂತ ಪಂಡದಾತು ಚಿತ್ರರಂಗದ ನಮ್ಮ ದಾನೆ ಹಾಕೊಂಡು ನಮ್ಮ ಮಲ್ಪೋಡು ಅಂತ ಪಂಡ್ಬಿಟ್ಟು ಮಲ್ತದಾಡು ಆತು. ಈತ್ ಪೊರ್ತು ಪಾತೆರ್ನಗ ಎಂಕ್ಲನ ಕ್ಯಾಮರಾದ ಬ್ಯಾಟರಿ ಡೆಡ್ ಆದಿತ್ತಂಡು, ಕುಡಂಜಿ ಬ್ಯಾಟರಿ ಇಲ್ಲಡೆ ಬಾಕಿ ಆದಿತ್ತಂಡು. ಅಂಚಾದ ಕೂಡ ಇಲ್ಲಾಗ ಬತ್ತಿ ಬೊಕ್ಕ ಪಾತೆರಗ ಕುಲ್ಯ ಆತ್ ಪೊರ್ತುಗು ಒಂತೆ ಅಭಿಮಾನಿಲು ಕಾತೊಂದಿತ್ತಿನಕ್ಲು ವಿನೋದ್ ರಾಜರಡ ಪಾತೆರದು ಫೋಟೋ ದೆತ್ತೊಂದು ಪೋಯರು. ಅದು ನನಗೆ ತುಂಬಾ ಇಷ್ಟ ಆಯ್ತಲ್ಲ. ಸರಿ ಅಣ್ಣ. ಸರ್ ಇರಿನ ಫ್ಯಾಮಿಲಿದ ಬಗ್ಗೆ ಪನ್ಲೆ ಇರಿನ ವೈಫ್ ಯಾರು ತಮಿಳ್ನಾಡು ಉಳ್ಳೇರು ಮಗೆ ಅಲ್ಪ ಓದೊಂದುಲ್ಲೆ ಆ ಜಾಗನ ತೋ ನೋಡಿತ್ತುಂಡೆ ಅಲ್ಪ ಅಂಚಾದ ಅಲ್ಪನೇ ಉಳ್ಳೇರು ಅಲ್ಪನೇ ಓದೊಂದುಲ್ಲೆ ಸಿನಿಮಾ ಅಂದು ಆರ್ನ ಮೇರೆಗೆ ಎನ್ನ ಅಪ್ಪೇರೆಗೆ ಸಿನಿಮಾ ಇಷ್ಟ ಇತ್ತಜಿ ಆಯ್ ಬರ್ಪನ ಆ ಎಡ್ಡೆ ಓದುದು ಉದ್ಯೋಗಕ್ಕೆ ಪೋ ಇತ್ತ ಓದುದು ಉದ್ಯೋಗಕ್ಕೆ ಪೋಂದುಲ್ಲ ಪಾಪಕ್ಕೆ ಉದರಾಕ್ಲೇನ ಉದರ ಯುವರಾಜ್ ಬೊಕ್ಕ ಆರು ಅನು ಒಂದು ಪಂಡಿದೆ ಬಡದಿ ಅನು ಒಂದು ಪಂಡಿದೆ ಅಲ್ಪಲ್ಲ ತಮಿಳ್ನಾಡ್ಲ ಒಂದು ಹಾಸ್ಪಿಟಲ್ ಕಟ್ಟದ ತಮಿಳ್ನಾಡ್ಲ ಹಾಸ್ಪಿಟಲ್ ಕಟ್ಟದ ಅಲ್ಪಲ್ಲ ಎನ್ನ ಅಪ್ಪೇರು 10 ವರ್ಷ ಸುಮಾರು ವರ್ಷ ಐತಿರ ಅಲ್ಪ. ಓಕೆ ಅಪ್ಪ ಇರೆಗ್ ತುಳು ಕಲ್ಪಾದಿರೆ ಕಲ್ತಾರೆ ಇರೆ ಮಗಕ್ಕೆ ಮಿಸಸ್ ಮಿನಿ ಕಲ್ಪಾದಾರ
ಇಜ್ಜಿ ಅವ ಇಜ್ಜಿ ಅವು ಅಂತ ಕಷ್ಟ ಆಗ್ಬಿಟ್ಟು ಒಟ್ಟೊಟ್ಟಿಗೆ ಕಷ್ಟ ಒಂದು ಒಟ್ಟೊಟ್ಟಿಗೆ ಇತ್ತಂಡೆಲ್ಲ ಒಂದು ಅವು ಇತ್ತ ಅಪ್ಪೇರು ಬರ್ತದನ ಒಂಜಿ ಸಾದಿ ಕನ್ನಡ ಕಲ್ಪದಿನ ನಿಮ್ಮಲ್ಲ ಅದೊಂದು ಇದು ಕನ್ನಡ ಕನ್ನಡ ಕಲ್ಪದ ಟ್ರೈ ತುಳು ಪೂರ ಅರ್ಥ ಹಾಕೊಂಡಾಕ್ಲಿ ಓ ಇದು ದಾದ ಗೊತ್ತುಂಡೆ ಎಕಡೆ ಪಂಡರದ ತರಕಾರಿ ಮಾರನ ತುಳುಟ ಪನ್ಪಾರ ಹಾ ಪಂಕ ಅಮ್ಮ ಪಂಡಿನಿ ಓಯಸ್ ನಿಮ್ ಪಂಡದೆ ಗಾಡಿ ಪನ್ನೀರು ಓಯಸ್ ಓಕೆ ಸರ್ ಅವು ತರಕಾರಿ ಮಾರ ಇರಗಿ ಅಮ್ಮ ಪನಂದಿತ್ತಿರಿಗೆ ಆನಂದ್ ನನ್ನ ತಾಯ ಎನ್ನ ಅಪ್ಪರು ತುಲ ಯಾಪಲ ಎಂಕ್ಲಡ ದುಡ್ಡು ಈ ತುಂಡು ಆ ತುಂಡು ಒಂದು ಎನ್ನೊಡ್ಸಿ ಆ ದುಡ್ಡು ಯಾಪಲ ಉಪ್ಪಲಿ ಯಾಪಲ ಪೋಲಿ ಆ ಬದಿಟ್ಟು ತೂಲ ಗಾಡಿಡು ತರಕಾರಿ ಪಾರಂದೂರಿ ಮಾರಂದುಪ್ಪೆ ಆಯ್ ನಿಕ್ಕ ಬೇಲೆ ಇಜ್ಜಿ ಅಂದ್ಪಣ್ಣಲ್ಲ ಆಯ್ಕೆ ದಿನ ಬೇಲೆ ಉಂಡು ಆಯ್ 20 ರೂಪಾಯಿನೇ ಸಂಪಾದನೆ ಮಾಡ್ಬಿಡು 100 ರೂಪಾಯಿನೇ ಸಂಪಾದನೆ ಮಾಡ್ಬಿಡು 1000 ರೂಪಾಯಿನೇ ಸಂಪಾದನೆ ಮಾಡ್ಬಿಡು ದಿನ ಆಯ್ಕೆ ಬೆಲೆ ಉಂಡು ನಿಕ್ ಯೋಗ ಇತ್ತಿನಾಗ ಬೆಲೆ ಬರ್ಕೊಂಡು ಈ ಇಂಡಸ್ಟ್ರಿಡು ಯೋಗ ಇಜ್ಜಿ ಅಂದಂಗೆ ಪೊಕ್ಕಡೆ ಕೊಲ್ಲೋಡು ಆಪಾಗ ನಿಕ್ಕಂಚೆ ಜಪ್ಪೆರಲ್ಲ ಆಪಜಿಂದ ಮಾಡ್ಬಿಡು ಯೋಗ ಉಪ್ಪುನಾಗಲೇ ಈ ಭತ್ತದ ಕಷ್ಟ ಸುಖನ ಅರ್ಥ ಮಾಡ್ತಾ ನೋಡು ಈ ಭತ್ತದ ಈ ನಿನ್ನ ತೋಟ ಇದು ಮಾಡ್ತೇ ಈ ಪೋದು ಮಾಡು ಅಂಚಾದ ಏನು ಇನಿಕ್ಲ ಏನ ಗಾಡಿಡು ಪತಂ ಪೋದು ತರಕಾರಿ ಮಾರ್ವೆ ಏನು ತಾರೈತೆ ದೈ ಮಾರ್ವೆ ಬಜ್ಜೆ ಪತಂ ಪೋದು ಏನು ಮಾರ್ಕೆಟ್ ಬಜ್ಜೆ ಸುಲ್ಪಿನ ಮಿಷಿನ್ಲ ದೀವಂತ ಏನು ಅಂಚಾದ ಅಕ್ಲು ಬರ್ಪನ ಯಾನು ಈರ್ನ ನಿಕ್ಲನ BC ರೋಡ್ ಬಂಟ್ವಾಳ ಮುಲ್ಪ ಪೂರ ಫುಲ್ಲು ಕಂಡ ಇತ್ತುಂಡು ಅಂದು ಇತ್ತೆ ಅವು ಪೂರ ಕಟ್ಟಡ ಆದ್ ಪೋತುಂಡು ಕಂಡ ಪೋದು ಕಟ್ಟಡ ಆತುಂಡು ಅವು ಸರಿ ತಪ್ಪುಂದು ಏನು ವಿಶ್ಲೇಷಣೆ ಮಲ್ಪನೆ ಹಿಡಿದ್ಲ ನಮ್ಮ ಒಂಜಿ ವೇಳೆ ಕೊರುಂಡ ಒಂಜಿ ಜಾಗಡ ಒಂಜಿ 50 ಸೆಂಟೋ 1 ಎಕರೆ 10 ಸೆಂಟೋ 1.5 ಎಕರೆನೋ ಏನ ನಿಕ್ಲು ಮಲ್ತೊಂದು ಐಟು ಒಂತಾಂಡ ನಮ್ಮ ವ್ಯವಸಾಯ ಮಲ್ತದೆ ಅವು ಎಂಕ್ಲೇನ ಗೌರವ ನಾನು ಮಂಡ ನೋಟು ತಿನ್ನರ ಅಪ್ಪುಜಿ ನಮ್ಮ ಜಮೀನಿಡು ಬೆಳೆ ತಿನ್ನ ಬೆಳೆ ಮಾತ್ರ ನಮ್ಮ ಬೈಪಾದ ತಿನ್ನರೆ ಹಾಕ್ಕೊಂಡು ಅಂಚಾದ ಎಂಕ್ಲ ಐಕ್ ಬೆಲೆ ಕೊರಡು ಗ್ಯಾಸ್ ಇಜ್ಜಿ ಅವು ಇಜ್ಜಿಂದು ಯಾಪಲ ನೋಡ್ಚಿ ನಿಕ್ಲು ಎಂಕ್ಲನ ಮುತ್ತಜ್ಜರು ಪೂರ ಗ್ಯಾಸ್ಡ್ ಜೀವನ ಮಲ್ತಾರ ಆಕಲು ಪೂರ ಇಂಚೆ ಬೆಂಜ್ ಗಾಡಿ ಅಂಚೆ ತಿರುಗಿಯಾರ ಇಜ್ಜೆ ಬೋರಿದ ಗಾಡಿ ಪತ್ತೊಂದು ತಿರುಗೊಂದಿತ್ತೇರು ನಡತೊಂದು ಪೋಂದಿತ್ತೇರು ಒಂಜಿ ಇಂಗ್ಲೀಷ್ ದಾಖಲು ಕೊಡ್ತೀನಿ ಆ ಸೈಕಲ್ ದಿ ಒಂದು ಪೋಂದಿತ್ತೇರು ಯಾನ್ ಬಂದ್ಬಿಡೋದು ಇಂಕ್ಲು ಅಂಚೆಂಡ ವಿನೋದ್ ರಾಜ್ ಅವರು ಎಂಕ್ಲು ಸೈಕಲ್ ತೋರಿಪಡವ ಸೈಕಲ್ ತೋರಿಪೊಡ್ಸಿ ಎಂಕ್ಲನ ಮುತ್ತಜ್ಜರು ಒಂಜಿ ದಿನ ಇನ್ನು ತೊರಿತಿನಾಕ್ಲಂದು ನಿಕ್ಲು ಎಣ್ಣೆಂಡ ಯಾವು ತೋರಿಪೊಡ್ಸಿ ಅಂಡ ಅಂಚೆಲ್ಲ ನನ್ನೋರು ಏನಿಲ್ಲ ತೊರಿಪೆರೆ ಬೆಲ್ಲಿ ನಮ್ಮ ಮಾತೆಲ್ಲ ಬೊಳೆಯುಡು ಎಡ್ಡೆ ಉಪ್ಪಡು ಒಂದು ಪಂಪಿನ ಎಂಕ್ಲೆ ನಮ್ಮ ಮನಸ್ಸಿಡು ಬರೋಡು ಎಂಕ್ಲೆಗೆ ಅಂಚೆ ಅದು ಆ ಪರತೆಯನ್ನು ಮರಪೆರೆ ಬಲ್ಲಿ ಅವು ಭಾರಿ ಮುಖ್ಯ ಎಂಕ್ಲೆಗೆ ಇರು ಲುಂಗಿದು ತುನ್ನಲ್ಲ ಅಂಚನೇನ ಅದು ಎನ್ನಪ್ಪೇರು ಪಂತೇರು ಪಾಪ ಒಂಜಿ ಅಂಡು ಒಂಜಿ 3 ವರ್ಷ ಅಂಡು ಬೋಡ್ಸಿ ನನ್ನ ದಾನೆಗೆ ಲುಂಗಿಲ ಶರ್ಟ್ಲ ಪಾಡಲ್ಲ ಯಾವ ಆತ ಇದು ಪಂಡೇರು ಅಂಡ ಆತನೇ ಅಲ್ಪನೆ ಬುಡಿಯಾಗ್ಯಾರ ಮಾತಾಡಿ ಕುಡಂಜಿ ಪಂಡರೆ ತರಕಾರಿ ಮಾರ್ನಾಗ ಫ್ಯಾನ್ಸ್ ಪಂಡದ ಜನಕ್ಲು ಬರ್ಪಿನಿ ಇರೆಗಾದ ಅರ್ಥ ಲೀಲಮ್ಮನ ಮಗೆ ಪನ್ಪಿನ ಅಭಿಮಾನೋಡುಲ ಬರ್ಪಿರೆಂದು ಅವೇನು ಪನ್ಲೆ ಏನ್ ತರಕಾರಿ ಮಾರರೆ ಪೋನಾಗ ಮಂಡಿದಾಕ್ಲು ಪೂರ ಏನ ಫ್ಯಾನ್ಸೇನೆ ಆ ಮಂಡಿಗ್ಲ ಏನು ಜಲ್ಲಿ ಪಾಡ್ದು ತಾರ್ ಜಲ್ಲಿ ಉಂಡು ಆ ತಾರ್ ಜಲ್ಲಿ ಪಾಡ್ದು ರೋಲರ್ ಹಾಕಿದ್ ಕೊರ್ತೆ ಪೂರ ಕೆಸರ ಒಂದಿತ್ತುಂಡು ಮಲ್ತು ಕೊಡ್ತೆ ಏನು ಯಾರು ರೈತರೆಲ್ಲ ಎಡ್ಡೆಡೆ ಪೋದು ಉಂತದು ಪಾಪ ಹಾಕ್ಲೇನೆ ತರಕಾರಿ ಮಾರಂದು ಬರಡು ಮಾತೆಲ್ಲ ಬತ್ತದು ಉಂತುವೇರೆ ನಡ ಇಂಚಿನ ಮನಸ್ಸನ್ನಾಗಿರ್ನ ಒಂದು ಎನ್ನೆಲ್ಲ ಗಾಡಿ ಬರ್ಕೊಂಡು ಮಲ್ಪ ಎನ್ನ ಉಂತುವೆ ದೆಪ್ಪೆರೆ ಮಲ್ಪೆರೆ ಕಷ್ಟ ಹಾಕೊಂಡು ಅವು ಎಂಕ್ಲ ಸಹಾಯ ಹಾಕೊಂಡು ನಿಕ್ಲೆಗ್ಲ ಸಹಾಯ ಹಾಕೊಂಡು ಹಾವುಡು ನಮ್ಮ ಪೂರ ಒಂಜನೆ ಅತ್ತ ಬಣ್ಣ ಪಾಡ್ದು ಒಂಜಿ ಪಿಕ್ಚರ್ಡ್ ಅಭಿನಯ ಮಲ್ತದಾಂಡು ಅಂಚಾದೇನು ಕಲಾವಿದ ಆತೆ ಪುಂಡ ಏನು ನರಮಣಿ ಇಂಕ ನರಮಣಿ ಅದು ಪುನಃ ಭಾರಿ ಇಷ್ಟ ಉಂಡು ಅವು ಇತ್ತದಾನೆ ಪಂಡ್ಪೇರು ಆಮ್ ಆದ್ಮಿದು ಪಂಡ್ಪೇರು ಜನ ಸಾಮಾನ್ಯನದು ಪುನವೇ ಶ್ರೇಷ್ಠ ಅಂತ ಇಂಕ ತೋಜದುಂಡು ಆತೆ ನಮ್ಮ ಒಂಜಿ ಕಾಂಡೆ ಸುರು ಮಲ್ತದ ಇತ್ತೆ ಬಯ್ಯ ಮುಟ್ಟ ಮಸ್ತ್ ವಿಷಯಲೇನು ಪಾತೆರಿಯ ಸಿನಿಮಾ ಜೀವನ ಕೃಷಿ ಇಂಚ ಮಸ್ತ್ ವಿಚಾರ ಪಟ್ಟೊಂಡಾರೆ ಮಾತಾಡ್ದಲ್ಲ ಸುರುತ್ತ ತುಳು ಸಂದರ್ಶನ ಎಂಕ್ಲೆಗೆ ಕೊಡ್ತಾರೆ ಒಂದಕ್ಕೆ ಮಾತೆಕ್ಲ ಸೇರ್ದು ಇರೆಗೆ ಕುಡ್ಲದಕ್ಲು ಸಾರ್ಬಿಡು ಉಡಲ್ ದಿಂಜಿನ ಸುಲ್ಮೆ ಭಾರಿ ಧನ್ಯವಾದಗಳು ಇರೆಗ್ಲಾ ಸೊಲ್ಮೇಲು ಅಭಿಮಾನಿಗಳೇ ಸೊಲ್ಮೇಲು ಇಂಕ ಭಾರಿ ಸಂತೋಷ ಉಂಡು ಭಾರಿ ಮುಖ್ಯ ಉಂಡು ಸೊಲ್ಮೇಲು ಬಂದುಲೆ ವಿನೋದರಾಜನ ಇಂಟರ್ವ್ಯೂಗು ಕರೆನ್ ನಾಳೇನು ದಿನೊಟ್ಟು ನಿಕ್ಕಲು ಕೊರನ ಸಪೋರ್ಟು ಮದಪರ ಸಾಧೇಜಿ ಈ ಚಾನೆಲ್ ಕಂಟಿನ್ಯೂ ಮಲ್ಪಡ ಬುರ್ಚ ಪಣದು ಯೋಚನೆ ಮಲ್ತೊಂತಿನ ಪೊರ್ತುಡು ನಿಕ್ಲೆಡ್ದು ತಿಕ್ಕಿನ ಈ ಎಡ್ಡೆಪ್ಪು ದುಂಬು ಪಜ್ಜುದಿಯೇರೆ ಧೈರ್ಯ ಕೊಡ್ತುಂಡು ಅಂಚಾದೆ ನಿಕ್ಲೆಡ ಒಂಜಿ ಭಿನ್ನೆ ಮಲ್ತೊಂದುಲ್ಲ
ಈ ಚಾನೆಲ್ ಬಾರಿ ಎಲ್ಲಿಯ ಮಟ್ಟದು ಇಂಚು ಉಪ್ಪುನಾಗ ಊರುಡ್ದು ಪಿದಾಯ್ಡ್ ಎಡ್ಡೆ ಪುದರ್ ಮಲ್ತಿನ ತುಳುವರ್ನ ಪಿರೋಪೋದು ಪಾತರ್ದು ವಿಡಿಯೋ ಎಡಿಟ್ ಮಲ್ತದು ಪಾಡನವು ಒಂತ ಕಷ್ಟದ ವಿಷಯನೇ ಅಂಡ ನಿಕ್ಲು ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಂತದು ಆರ್ಥಿಕವಾದ್ಲ ಬೆರಸಾಯ ಕೊರಿಯರ್ಂಡ ಅವು ಬಾರಿ ಮಲ್ಲ ಉಪಕಾರ ಅವು ನಿಕ್ಲಿಗೆ ಇಂಕಳ ವೀಡಿಯೋಸ್ ಇಷ್ಟ ಅಂಡ ನಾನೆಲ್ಲ ಮಲ್ಲ ಪ್ರಯತ್ನ ಇಂಕ್ಲು ಮಲ್ಪೋಡುಂದಾಂಡ ದಯಮಲ್ತು ಮುಲ್ಪ ಪಾಡಿನ QR ಕೋಡ್ ಸ್ಕ್ಯಾನ್ ಮಲ್ತದು ಕಾಸು ಪಾಡ್ಲೆ ಅವು ಏತ ಕಡಿಮೆ ಅಂಡಲ ತೊಂದರೆ ಇಚ್ಚಿ ನಿಕ್ಲು ಕೊರಪಿನ ಒಂಜೊಂಜಿ ರೂಪಾಯಿಲ ಎಂಕ್ಲಿಗೆ ಮಲ್ಲ ಉಪಕಾರನೆ ಪಂಡು ಕೇನೋನವ ಕುಡೋರ ಮಾತಿರ್ಗಲ ಉಡಲ್ ದಿಂಚಿನ ಸೊಲ್ಮೆಲು Kudla is our city. Kudla Dakulu is our emotion. ಯಾನ್ ನಿಖಿಲಿನ ವಿನೋದ ಆಳ್ವೆ. ಕುಡ್ಲ ಈಸ್ ಅವರ್ ಸಿಟಿ. ಕುಡ್ಲದಾಗಲೇ ನಮ್ಮ ಇಮೋಷನ್. ಪ್ಲೀಸ್ ಸಬ್ಸ್ಕ್ರೈಬ್ ಆ್ಯಂಡ್ ಲೈಕ್ ಇಟ್. ಹಾಯ್ ನಮಸ್ಕಾರ, ಯಾರ್ ನಿಖಲ್ನ ಅರ್ಜುನ್ ದೇವ್.
ಕುಡ್ಲದಕ್ಕಲು ಚಾನಲ್ ನಮ್ಮ ಆತ ಒಂಜಿ ಪರಿಚಯ ಮನ್ಪುನಂಚಿನ ಚಾನಲ್. ಸೊ ದಯಮಂತದ ಮಾತೆಲ್ಲ ಕುಡ್ಲದಕ್ಕಲು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡಿ. ಥ್ಯಾಂಕ್ ಯು. ಕುಡ್ಲದ ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ. ದ ವೆರಿ ಬೆಸ್ಟ್ ಟು ಯು. ಕುಡ್ಲದಕ್ಕಲು ಚಾನಲ್ ತೂಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಲೈಕ್ ಮಲ್ಪಲೆ. ನಮಸ್ಕಾರ, ನವೀನ್ ಪಡೀಲ್ ನಿಕ್ಲೇಡದ ತಿನ್ನಕು ದರಸೆ ಒಂಜಿ ಚಾನಲ್ ದಯ ಬನ್ನಾಗ ಕುಡ್ಲದಕ್ಕಲು ಪಂಡಿಗೆ ಕುಡ್ಲಾಡಿದ್ನಾಗಲೇ ಕುಡ್ಲದಕ್ಕಲು ಪಂಡ ಗೊತ್ತಾಪು ಪಿದಾಯ ಬೈ ಇವಾಗ ಕುಡ್ಲದಕ್ಕಲು ಪಂಡಿಗೆ ಗೊತ್ತಾಪು ಜೈಕ್ ಬೋಡೋದು ಒಂಜಿ ಪೊರ್ಲದ ಚಾನಲ್ ಯೂಟ್ಯೂಬ್ ಮತ್ತು ಬೈದಂಡು ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಬಿಡಿ ದಯ ಬನ್ನಾಗ ನೆಟ್ಟು ಬರ್ಪಿನ ಕುಡ್ಲದಕ್ಕಲ್ನ ಭಾವನೆಲು ಕುಡ್ಲದಕ್ಕಲು ಕಲಾವಿದರು ಕುಡ್ಲದಕ್ಕಲ್ನ ಸಾಧನೆ ಬೊಕ್ಕ ಕುಡ್ಲದಕ್ಕಲು ಮೂಲ ಎಂಜಿನ ಮಂತೊಂದು ಅಕ್ಕಲಕ್ಕಲ ಊರುಡು ಪಂಡ ಈ ಊರನ್ನು ಕುರಿದು ಬೆಂಗಳೂರು ಅವಾರ್ಡು ಅತ್ತನ ಪಿದಾಯ ನಿಕ್ಕು ಕೂತಿನಕ್ಲಿಗೆ ಒಂಜಿ ಚಿಂತನೆ ಮಲ್ಪನ ಒಂಜಿ ಮಲ್ಲ ಚಾನಲ್ ಯೂಟ್ಯೂಬ್ಡು ಒಂಜಿ ತೂದು ಒಂಜಿ ಗಂಟೆ ಉಂಡು ಆ ಗಂಟೆ ನಾಕೇರಂದ ಅಕಲ್ಲ ಆ ಸಾಧನೆಗೆ ಒಂಜಿ ಸಪೋರ್ಟ್ ಮಂತಿಲ್ಲ ಕಾಪುನು ಕುಡ್ಲದಕ್ಕಲ್ಲ ಬೇತೆ ಬೇತೆ ರೀತಿದ ಬೇತೆ ಬೇತೆ ವಿವಿಧ ಅಕಲ್ನ ಸಾಧನೆಗಳು ಮಾತ್ರ ಮಲ್ಪನಂಚಿನ ಚಾನಲ್ ಎಂಗ್ಲಲ್ಲ ಕೆಲವು ಪಾಡೊಂದು ಉಪಯೋಗ ಐಲ್ನ ತೂಲೆ ಎಂಗ್ಳೂರು ಬೆಂಗಳೂರು ಬರೋದು ಬೆಂಗಳೂರು ಬೇತೆ ಬೇತೆ ಕಾರ್ಯಕ್ರಮ ಮಲ್ಪ ಬೇತೆ ಬೇರೆ ಚಾನಲ್ ವರ್ಕ್ ಮಲ್ಪನಾಗ ಎಂಗ್ಲಲ್ಲ ಕೆಲವು ಸರ್ತಿ ಇಟ್ಟು ಪಾಡೊಂದು ಉಪಯೋಗ ಈ ಚಾನಲ್ ತೂಲೆ ಸಪೋರ್ಟ್ ಮಲ್ಪಲೆ ಕುಡ್ಲದಕ್ಕಲು. ನಮಸ್ತೆ. ಮಾತೆರೆಗ್ಲ ಸೊಲ್ಮೆಲು ಯಾನ್ ನಿಕ್ಲೆನ ಅದ್ವಿತಿ ಶೆಟ್ಟಿ, ಯಾನ್ ನಿಕ್ಲೆನ ಅಶ್ವಿತಿ ಶೆಟ್ಟಿ. ಕುಡ್ಲ ಇಸ್ ಆರ್ ಸಿಟಿ, ಕುಡ್ಲದಕ್ಕಲು ಇಸ್ ಆರ್ ಇಮೋಷನ್. ಕುಡ್ಲದಕ್ಕಲು ಚಾನೆಲ್ನು ಸಬ್ಸ್ಕ್ರೈಬ್ ಮಾಡ್ಪುನ ಮರೆಪೊಚ್ಚಿ ಸಬ್ಸ್ಕ್ರೈಬ್, ಲೈಕ್ ಆ್ಯಂಡ್ ಶೇರ್. ಥ್ಯಾಂಕ್ ಯು. ಕುಡ್ಲದಕ್ಕಲು ಈಸ್ ಅ ಇಮೋಷನ್.